ಪ್ರೈಸ್ ಉಂಟು ಇತ್ತ ನಮ್ಮ ಒಟ್ರಸ್ ಇತ್ತ ಗೊತ್ತಾಗ ನೆಟ್ ಓ ಪ್ರೈಸ್ ಐಕ್ ನಮ್ಮ ಇಂಚ ತುಲೆ ಫ್ರೆಂಡ್ಸ್ ಒಂದು ತುಲೆ ಈ ಗೋಳಿ ಹೇ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನಿ ಅನ್ಕೊಡು ಒಂಜಿ ಗೇಮ್ ಪತ್ತೊಂದು ಬೈದಾನು ಬಾರಿ ಇಂಟ್ರೆಸ್ಟಿಂಗ್ ಗೇಮ್ ಪ್ರತಿ ಸಲ ಒಂಜಿ ಡಿಫ್ರೆಂಟ್ ಆಯ್ನ ಒಂಜಿ ಗೇಮ್ ಪತ್ತೊಂದು ಬರೋದಿಲ್ಲ ಅಂಚೆನೆ ಇನ್ನಿತಲ ಒಂಜಿ ಗೇಮ್ ಡಿಫ್ರೆಂಟ್ ಆದಪ್ಪುನು ಗೇಮ್ ದಪ್ಪುದರೆ ರೋಲ್ ದ ಬಾಲ್ ಚಾಲೆಂಜ್ ಪಂಡದು ಸೊ ಪ್ರತಿ ಸಲ ಗೇಮ್ ಗೊಪ್ಪುನ ಗ್ಯಾನ್ ಸೋಪೇನಿ ಅಂಚ ಈ ಸಲ ಸೋಪೇನ ವಿನ್ ಆಪೇನ ಪಣದು ಗೊತ್ತುಜಿ ಬಟ್ ಏಪಲ್ಲ ನಮ್ಮ ಹೋಪ್ಸ್ ಕಳೆಯಂದ್ರ ಬಲ್ಲಿ ಮರಳಿ ಪ್ರಯತ್ನ ಮಾಡು ಪ್ರಯತ್ನ ಮಂತೊಂದಿಪ್ಪಡು ಪ್ರಯತ್ನ ಏಪಲ್ಲ ಮಂತನ ಒಂಜಿ ದಿನ ನಮ್ಮ ಗೆನ್ವನಿ ಅಂಚಾದುಪ್ಪುನಗ ಇನಿ ಅನ್ನು ಸೋಪೇನ ಗೆನ್ವನ ಪಣದು ಇಂಟ್ರೆಸ್ಟಿಂಗ್ ಅಂಚೆನೆ ನಿಕ್ಲೆಗ್ಲ ಇನ್ನಿತ್ತೊಂಜಿ ಗೇಮ್ಸ್ ತೂಯರೆ ಇಂಟ್ರೆಸ್ಟಿಂಗ್ ಆದುಪ್ಪತ ಸೊ ಬಲಿ ಪೋಯ್ ತುಕ್ಕ ತೂಲೆ ಎಂಕ್ಲ ಪ್ರಿಪರೇಷನ್ ಸಾಧಾರಣ ಆಂಡ್ ಇತ್ತೆ ನಿಕ್ಲೆ ಪಿರವು ತೂನೋ ಗೊತ್ತಾವ ಇಂಚಿನ ಬಣ್ಣದು ಗೇಮ್ಸ್ ತುಲೆ ನೆಟೆ ತೋಜುನ ತುಲೆ ತುಲೆ ಸಾಧಾರಣ ಅಂದಾಜು ಯಾವ ನಿಕ್ಲೆಗ್ ದಾದ ಗೇಮ್ಸ್ ಎಂಕ್ಲು ಗೊಬ್ಬರ ಪೋಂದುಲ್ಲ ಪಂಡದು ಸೊ ಎಂಕ್ಲು ಗೊಬ್ಬ ಒಂದು ಉಪ್ಪುನಾಗ ನಿಕ್ಲೆ ಪನ್ನೊಂದು ಪಪ್ಪ ಎಂಚಿನ ಪಂಡದು ಅವಿಟ್ಟು ಎಂಚಿನ ವಿನ್ನಾಂಡ ಏರಿಯಾಗ ಎಂಚಿನ ಪ್ರೈಸ್ ಒಂದು ಗೊತ್ತಾಪ ನಿಕ್ಲೆಗಿತ್ತೆ ತುಲೆ ನಿತ್ಯ ಎಲ್ಲಿ ಒಂಜಿ ಹಿಂಟು ಗೊಪ್ಪ್ಯಾನ ಆ ಗೇಮ್ಸ್ದ ಆ ಒಂದೇಟು 4 ಕಪ್ಪುಡು 4 ಚೀಟಿ ಪಾಡ್ದುಪ್ಪ ಐಟು ಒಂಜೊಂಜಿ ಕಪ್ಪುಡು ಒಂಜೊಂಜಿ ಪ್ರೈಸ್ ಉಪ್ಪುಂಡು ಲಾಸ್ಟ್ ಐತ ಮಲ್ಲ ಬಿಗ್ ಪ್ರೈಸ್ ಪಂಡ ಒಂಜಿ ಕ್ಯಾಶ್ ಅವು ಏತ್ ಕ್ಯಾಶ್ ದೀದುಪ್ಪ ಅಂದ್ರೆ ಲಾಸ್ಟ್ ನಿಕ್ಲೆ ಗೊತ್ತಾಪುಂಡು ಎಂಚಿನ ಪಂಡದು ಸೊ ಮೂಜೆಟ್ ಗಿಫ್ಟ್ ಉಪ್ಪುಂಡು ಕುಡಂಜಿ ಕಪ್ಪುಡು ಒಂಜಿ ಮಲ್ಲ ಕ್ಯಾಶ್ ಉಪ್ಪುಂಡು ಸೊ ಅವು ಕ್ಯಾಶ್ ಏರಿ ದಿಕ್ಕುನು ಪನ್ಪುನಂಜಿ ಇಂಟ್ರೆಸ್ಟಿಂಗ್ ಅವು ಸಸ್ಪೆನ್ಸ್ ತುಲೆ ಫ್ರೆಂಡ್ಸ್ ಒಂದು ತುಲೆ ಈ ಗೋಳಿ ನಮ್ಮ ಎಲ್ಲಿ ಪುನಃ ಚೈಲ್ಡ್ಹುಡ್ ಪುನಃ ಪೂರ ಗೊಬ್ಬೊಂದಿತ್ತ ಗೋಳಿ ಆಟ ಬಣ್ಣದ ಟಕ್ಕ ಅಂದ ಅವು ಒಂದು ಈ ಗೋಳಿ ನುಂಡತೆ ಇಂಚ ಪತ್ತದು ರೋಲ್ ಮಂತದ ನೆಕ್ ಕಪ್ಪಗೆ ಬರೆ ಪ್ರತಿ ಒಂಜಿ ಕಪ್ಪುಡು ಒಂಜೊಂಜಿ ಒಂದು ಚೀಟಿ ಬರೆದುಂಡು ವಾ ಕಪ್ಪುಗೆ ಬತ್ತದು ಪೂರ್ಣುತ್ತಲೆ ಅಕ್ಲೆಗೆ ಅವು ಪ್ರೈಸ್ ತಿಕ್ಕೊಂಡು ಸೊ ಅಂಚ ಸೊ ಸ್ಟಾರ್ಟ್ ಮಾಡ್ಬೇಕತ್ತ ನಾನು ಗೇಮ್ ಓಕೆ ಆಲ್ ಸೆಟ್ ಚಲ್ ಒಂಜೊಂಜಿ ಚೀಟಿ ಒಂಜೊಂಜಿ ಪ್ರೈಸ್ ಉಂಡು ಇತ್ತ ನಮ್ಮ ಒಟ್ರಸ್ ಇತ್ತ ಗೊತ್ತಾಗ ನೆಟ್ ಓ ಪ್ರೈಸ್ ಐಕ್ ನಮ್ಮ ಇಂಚೆ ಚವಂತ ಗುರ್ಪ ಇತ್ತ ಒಂಜೊಂಜಿ ಪಾಡ್ಬೇಕ ಐಕ್ ಓಲ ಗೊತ್ತಾಯಿರಲ್ಲಿ ಓ ಪ್ರೈಸ್ ಉಂಡು ನನಗೆ ಲೆಟ್ಸ್ ಗೋ ಸ್ಟಾರ್ಟ್ ಫಸ್ಟ್ ಸೋನು ಸ್ಟಾರ್ಟ್ ಮಾಡ್ಕೊಂಡ್ಲೆ yes first attempt ide tikkadu no so 500 rupees first ge jackpot hakibe congratulations first ge jackpot hakibe so first prize agi 500 rupees pondu then next ಚೀಟಿ ನೋಡ್ಕೊಂಡು ನಮಗೆ ಕಿಪ್ಪಲ್ಲ ನೆಸ್ಲೆ ಚಾಕ್ಲೇಟ್ ಓಕೆ ಅವು ಲಾಸ್ಟ್ ನಿಕ್ಲೆ ನೆಸ್ಲೆ ಎಂಚಿನ ಅವು ಚೀಟಿ ಅದಿಲ್ಲ ಕ್ಲಿಯರ್ ಇಂಚಲ್ಲ ಅಯ್ಯೋ ಎಲ್ಲ ಏರ್ಪೋದನ್ನೆಲ್ಲ ಆಯರ್ ಮೆಂಚಿ पर्क ಎಂಕರ ಅಟ್ರಾಕ್ಟ್ ಗಿಫ್ಟ್ ದಿಕ್ಕು ಎಂಚಿನ पर्क ನೆಕ್ಸ್ಟ್ ಏರಿಯಾ ಶಿವ ಎಂಚಿನ ಮಸ್ತಿ ಎಸ್ ನನಗೆ ಕುಂದುಮೆ ಇಕ್ಕರಟ್ಟು ದಿಕ್ಕು ಕೊಡು ನನ್ನ ಒಂಜಿ ಉಂಡು ಪ್ರೈಸ್
ಈರ್ ಪನೊಚ್ಚಿ ಮಾರ ಈರ್ ಪಂಡ ಇಂಕ ಗೊತ್ತಲ್ಲ ಎನ್ನ ಓಡಾಡಿ ಪೋಪು ಎಂಕದಾಲ ಇಜ್ಜ ಡೈರಿ ಮಿಲ್ಕ್ ಓ ದೇವರೇ ಡೈರಿ ಮಿಲ್ಕ್ ಎಂಟು ನೀನಿಲ್ಲ ಟ್ಯಾಕ್ ಫಿಶ್ ತುಲೆ ಫ್ರೆಂಡ್ಸ್ ಈ ಸಲ ಎಂಕ್ ದಾಲ ಇಜ್ಜಿ ಮೂಜಿ ಸಲ ಎಂಕ್ಲು ಗೇಮ್ಸ್ ಇದೆಯಾ ಮೂಜಿ ಸಲ ಯಾನು ಪೋಸ್ಟ್ಕಾನೆ ಆಡಲ ಯಾನು ಹೋಪ್ ಸೇಫಲ್ಲ ಕಳೆಯಂಗೆ ಇನಿ ಕ್ಯಾಶ್ ಫಸ್ಟ್ ಜಾಕ್ಪಾಟ್ ಹಿಂದೆ ಆಗ್ತದೆ ಹಾಗೆ ಕ್ಯಾಶ್ ಪ್ರೈಸ್ 500 rupees ಸೊ 500 rupees ಯಾನು ಕೊರೊಂದಿಲ್ಲ ತುಲೆ ಹಾಗೆ ಫಸ್ಟ್ ಪ್ರೈಸ್ ತುಲೆ ಒಂದು ಸೋನು ಇಡಲ್ಲ ಕಂಗ್ರ್ಯಾಚುಲೇಷನ್ 500 ಫಸ್ಟ್ ಗೆ ಜಾಕ್ ಪಾಟ್ ಆಗ್ತದೆ ಐದಕ್ಕ ಡೈರಿ ಮಿಲ್ಕ್ ಇರಿ ಪರ್ಕ್ ಒಂದು ಇಮೇಗ ನೆಕ್ಸ್ಟ್ ಪರ್ಕ್ ಒಂದು ಅವಲ ಸೆಕೆಂಡ್ ಆಗ ಸೊ ನೆಕ್ಸ್ಟ್ ಇರಬೇಕು ಡೈರಿ ಮಿಲ್ಕ್ ಇರಿ ಲಕ್ಲೆ ಇರಗ ಡೈರಿ ಮಿಲ್ಕ್ ಬೇರೆಗೆ ಡೈರಿ ಮಿಲ್ಕ್ ಕೊಂಡು ಅಂಚ ಬಲ್ಲ ನಿಕ್ ಬಿಜ್ಜುಗು ನೆಸ್ಲೆ ಮಲ್ಲ ಮಗಕ್ಕೆ ನೆಸ್ಲೆ ದಿಕ್ಕಂಡು ಸೊ ಎಂಕ್ ದಾಲೆಜ್ಜಿ ಫ್ರೆಂಡ್ಸ್ ಸೊ ಪ್ರತಿ ಸಲ ಲಂಚೆನ್ ಸೊ ಅಕ್ಕಲ ಪೂರ ತಿಕ್ಕಿನ ಟೆನ್ ಕೊಂಚ 50% ಆಯ ಫಸ್ಟ್ ಗೆ ಬಂತೆ ಗೇಮ್ಸ್ ಕ್ಯಾಶ್ ದಿಕ್ಕನ ಯಾನ್ ಬಿಲ್ಕುಲ್ ಕೊರ್ಪುಜಿ ಅಂದ ಇಂಚಿನ ಒಂಜಿ ತೆಕೊಂಡ್ರೆ ಆಯ್ ಫಸ್ಟ್ ಬಂತೆ ಹಿಂಗೆ ಇನಿ ಯಾನ್ ಕ್ಯಾಶ್ ಯಾನೆ ಹಾಕೋನು ಪಂಡದ ಅವು ಪಂಡ್ರ ಪೂಜೆ ಲಕ್ಕ ಏರೆಗೆ ತಿಕ್ಕೊಂಡು ಪಂಡದು ಅಂಚ ಆಯಗ ಕ್ಯಾಶಿಗೆ ಏನ್ ದಿತ್ತು ಕ್ಯಾಶ್ ದಿಕ್ಕಣಾಗ ಸೊ ಇಂಕ ಈ ಸಲ ದಿಕ್ಕುಜಿ ಈ ಸಲ ಇಂಚ ಪುಸ್ಕಾಯನು ಸೊ ಆಂಡಲ ಯಾನು ಈ ಪ್ರಯತ್ನ ಬಿಟ್ಪುಜಾನು ಎಂಚಿನ ಆಂಡಲ ಒಂಜಿ ಡಿಫ್ರೆಂಟ್ ಗೇಮ್ ಕೂಡ ಪತ್ತೊಂದು ಬರ್ಪ ಅಂಚ ಫ್ರೆಂಡ್ಸ್ ಸೊ ಇನ್ನಿತ ವಿಡಿಯೋ ನಮಗೆ ಕೊರಿ ಎಲ್ಲಿ ಮಗೆ ಕೊರಿ ಓ ಕಿಟ್ಟದ ಬರ್ಕು ಕೊರಿ ಡೈರಿ ಮಿಲ್ಕ್ ಆಜಾನ ಪತ್ತೊಂದೆಲ್ಲ ಕುಲ್ದಿನ ಪೆಟ್ಟುದಿಲ್ಲ ಅಂಚ ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಪೂಜಿ ಅಂಚನೆ ಏರ್ ಮಾತ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂದರ್ತುರೆ ಅಕ್ಲೆ ಪೂರಗಳನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತೇನೆಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.